So, hello guys, welcome to our Gondi techlogycal YouTube ఛానల్. సో ఫ్రెండ్స్, ఇది వీడియోతో నేను మీకు మొదలైతే मराठी कस्टम थंबनेल बहान ऐड किया ना इन्वॉल्व है फ्रेंड्स. सो कस्टम थंबनेल इथे बताइए फ्रेंड्स. सो फॉर एग्जांपल ಒಂದು ವಿಡಿಯೋತನ अपलोड किए के माकून अगा फस्ट कस्टम थंबनेल ऐड किया ना इथे के माकून मावा फोन नंबर ते सब इथे के फोन नंबर वेरिफिकेशन कीवल मनाता. सो ಅದು फोन नंबर तो मरा वेरिफिकेशन कीते केने माव ఛానల్ दगा मा कस्टम थंबनेल इन्वॉल्व ऐड केवल माकून यूट्यूब परमिशन सीनता सेलते मा कस्टम थंबनेल तोन ऐड किया वाया फ्रेंड्स. सो ಅದು ಬಹನ್ ಇನ್ವಾಲ್ವ್ ಇದು ಬೀಳ್ತವೆ ಅಂತ ಫ್ರೆಂಡ್ಸ್. ಸೊ మీకు కస్టమ్ థంబ్నెయిల్ అయితే డౌట్ వాయిస్. సో చూడండి ఫ్రెండ్స్, కస్టమ్ థంబ్నెయిల్ అయితే ఇది. సో ఈ విధంగా ప్రొఫెషనల్గా మరటు మా ఇష్టమైన మా కస్టమ్ థంబ్నెయిల్తో సెట్ చేయవచ్చు ఫ్రెండ్స్. సో బహన్ ఇన్వాల్వ్ ఫస్ట్ ಬೇನಿ మాకును ಯೂಟ್ಯೂಬ್ ನಾಗ చూడಟ್ಟು ಈ ವಿಧಂಗ ಅಂತ. ಸೊ ಈಗ ವಿಡಿಯೋ ತಂಗ ಇವು ಕ್ಲಿಪ್ಸ್ ಕಾನು. సో ಈಗ మాకును ಕಸ್ಟಮ್ ಥಂಬ್ನೈಲ್ ಅದುಂತೆ ಈ ವಿಧಂಗ మాకును ವಾಸಿರ್ಮಂತ. ಸೊ ಈ ವಿಧಂಗ ವಾಯ್ವಾಗ್ನೆ ಇದು ಪ್ರಾಬ್ಲಮ್ ವಾಯ್ವಾಗ್ನೆ ನೆಕ್ಸ್ಟ್ ಅದು ಕೊಡೋದು ನಾನು మీకుನಿಗೆ ಸೇವ್ ಕೇಸಿ ತಗೊಂತಾం ಫ್ರೆಂಡ್ಸ್. ಹೀಗೆ ಸೊ మా ನಂಬರ್తో वेरिफिकेशन कियालागंತ. सो फ्रेंड्स, फर्स्ट ऑफ ऑल मराठू गूगल क्रोम ओपन किया. वंस गूगल क्रोम दून ओपन किया बचला ಈಗ बदलते. सो फ्रेंड्स, ಈಗ ನೀವು ಚಾನಲ್ ತನ್ ಕ್ಲಿಕ್ ಕೇಮ್ಡ್. సో ఈ విధంగా మీ ఛానల్ ఇన్వాల్వ్ ఓపెన్ కింద పైన నాకు నా మల్టిపుల్ ఛానల్స్ ఉంటాం కాబట్టి ನಾನು నా ఛానల్ తోనిಗೆ ಬತ್ ఛానల్ ಪಾಜ್ಲಿಕ್ಕೆ ಬತ್ ఛానಲ್ ದ ಕಸ್ಟಮ್ ಥಂಬ್ನೈಲ್ ऐड किया ಮನಂತಕ್ಕೆ ಆ ఛాನಲ್ ದು ನಾನು ಸೆಲೆಕ್ಟ್ कीतन फ्रेंड्स. सो ಈಗ ನಾನು ಸುರಟಿಗೆ ಬದಲಿದ್ದಕ್ಕೆ ಬಹನ್ ಅದು ಫೋನ್ ನಂಬರ್ ವೆರಿಫಿಕೇಶನ್ ಏನೈತೆ ಮಾಕನ್ ಚಿಗೆ ಬೂಟ್ ಮೂಲದಾಗೂ ಸುರಟ್ ಫ್ರೆಂಡ್ಸ್. ಚಿಗೆ ಬೂಟ್ ಚಿಗೆ ಮೂಲದಾಗ ಮಾಕನ್ ಸೆಟ್ಟಿಂಗ್ಸ್ ನೈತೆ ಗೇರ್ ಐಕನ್ ಇನ್ವಾಲ್ವ್ ದಿಸ ಅಂತ. ಸೊ ಜಸ್ಟ್ ಜೂಮ್ ಔಟ್ ಕೇಮ್ತನ್. ಸೊ ಸುರಟಿಗೆ सेटिंग्स नाइक अंदर जो इन क्लिक किए थे ये विधंगा इंटरफेस हुआ अंत. सो इन बात के नेक्स्ट बातल के के माकन सूरटिगे ఛానల్ इंजर मंतकी. सो अदेन जो क्लिक केम्ड वंस क्लिक की बदला ये विधंगा माकन मुंद सूरट फ्रेंड्स. चिगे माकन पोर्र मुंदु ಆಪ್ಷನ್ ವಾಸಿಮಂತ. ಸೊ ಈ ಮುಂದೆ ಆಪ್ಷನ್ ನಾಗ ಮಾಕನ್ ಬತ್ತಲೈತೆ ಫೀಚರ್ ಎಲಿಜಿಬಿಲಿಟಿ ಎಂಜಮಂತಕಿ. ಸೊ ಅದೇನು ಜೋಕ ಮರಾಠಿ ಕ್ಲಿಕ್ ಕಿಯಾನ वंस अदन मरटू उंदी जो क्लिक की ते ई विधंगा माकन फस्ट ना ऑप्शन बेनी एनेबल आसी मनंता. ಈಗ ನೆಕ್ಸ್ಟ್ ಸೆಕೆಂಡ್ ಆಪ್ಷನ್ ಬೇನಿ ಡಿಸೇಬಲ್ ಇಂಜೆ ಮನಂತ. ಸೊ ಈ ವಿಧಂగా ಮನಂತ. ಸೊ ಅದನ್ನು ಜೋಕ ಕ್ಲಿಕ್ की मरा क्लिक की तेगे ಈ ವಿಧಂగా ಮಾಕನ್ ಸುರಟಿಗೆ ವೆರಿಫೈ ಫೋನ್ ನಂಬರ್ ಎಂಜರ್ ಮನಂತ. ಸೊ ಅದನ್ನು ಜೋಕ ಮಲ್ಲ ತಾನ್ ಮಿರಟ್ ಕ್ಲಿಕ್ किया फ्रेंड्स. ಸೊ ಚಿದೆನ್ ಮಿರಟ್ ಜೋಕ ಕ್ಲಿಕ್ किया वंस तेन ಜೋಕ क्लिक की तेगे हम नेक्स्ट सूरत. सो अदन क्लिक की तेगे ಈ ವಿಧంగా ಮಾಕನ್ ಈಗ ನಾಗ ನೆಟ್ವರ್ಕ್ ಪ್ರಾಬ್ಲಮ್ ಫ್ರೆಂಡ್ಸ್. ಸಾರಿ ಜಸ್ಟ್ ಲೇಟ್ ಅಂತ. ಸೊ ಈ ವಿಧంగా ಅಂತ ಮಾಕನ್ ಅದನ್ನ ಫೋನ್ ನಂಬರ್ ವೆರಿಫೈ ಅದು ವೆರಿಫಿಕೇಶನ್ ಫೋನ್ ನಂಬರ್ ಎಂಜಮಂತಕ್ಕೆ ಅದೇನ್ ಮೇಲೆ ಕ್ಲಿಕ್ की ಈ ವಿಧంగా ಅಂತ. ಸೊ ಈಗ మీకు ಬದಲಿದ್ದಕ್ಕೆ మీవా ಫೋನ್ ನಂಬರ್ ತನಿಗೆ ಎಂಟರ್ ಕೀವಲ್ ಮನಂತ. ಸೊ ನಾನು ಇಂಕೆ ನಾವಿಗೆ फोन नंबर तो एंटर कीतन फ्रेंड्स. सो फ्रेंड्स ನನಗೆ ನಾವು ಫೋನ್ ನಂಬರ್ तो एंटर किया पहला चिगे माको नंड ऑप्शन ಅಂತ ಒಂದು ಟೆಕ್ಸ್ಟ್ ಮೆಸೇಜ್ ಬೇನಿ ఉంది ಬೇನಿ ಕಾಲ್ मीजिए मी ಅದು OTP ನಂಬರ್ ಅಂತ మీకుంది ಅದು ಮೆಸೇಜ್ నా వాయనకి అయితే ఫోన్ దగ్గ వాయన ఇన్వాల్వ్ మీకుంది ಅಂತ. సో ನನಗೆ ಮೆಸೇಜ್ ಬಾಕ್ಸ್ ಸೆಲೆಕ್ಟ್ कीतन. ಸೊ నాకు ನಿಂಗೆ नंबर सीतन. सो ಅದು ನಂಬರ್ ದಾಗ OTP ನಂಬರ್ ಬಂತ. ಸೊ ಮಿರನ್ ಗಿರನ್ ಜೋಕ ಇನ್ మీ ನಂಬರ್ सेंड మీ ನಂಬರ್ ದಾಗ OTP ನಂಬರ್ ಬಂತ. ಸೊ ಚದ್ ನಂಬರ್ ತನು ಮರಟು ಹೀಗೆ ಕಾಫಿ ಕೀತೆಕ್ ಅದು ಫ್ರೆಂಡ್ಸ್. ಸೊ ಮಾವ ಇನ್ವಾಲ್ವ್ ಸಕ್ಸೆಸ್ ಇತ್ತು ಮಾವ ಕಸ್ಟಮ್ ಥಂಬ್ನೈಲ್ ಆಡ್ ಕೇವಲ್ ಇವೆಲ್ಲ ಈಸಿ ಅಂತ. ಸೊ ಅದು ಸುಲಟ್ ಫ್ರೆಂಡ್ಸ್ ಮರಾಠಿ ಅದು ನಂಬರ್ ತನಿಗೆ ಕಾಪಿ ಕೀವ. ಸೊ ಸುಲಟಿಗೆ ನನ್ನ ಎಕ್ಸಾಂಪಲ್ ನಾವು ನಂಬರ್ ದಾಗ ವಾತದ OTP ನಂಬರ್ ತನಿಗೆ ನನ್ನ ಕಾಪಿ ಕೀಸರ್ ಮಂತ. ಸೊ ಈ ವಿಧంగా ಮಿರಟ್ ಗಿರೆ మీకు వాతದ OTP ನಂಬರ್ ತನ್ ಕಾಪಿ ಕಿಂದ ಪಹಲ ಚಿಗೆ ನೆಕ್ಸ್ಟ್ ಸಬ್ಮಿಟ್ ಎಂಜರ್ ఉంది ಆಪ್ಷನ್ ಅಂತ. ಸೊ ಅದು ಆಪ್ಷನ್ ತನ್ ಕ್ಲಿಕ್ ಕಿಂದ. ಸೊ ಸುಲಟ್ ಫ್ರೆಂಡ್ಸ್ ಫೋನ್ ನಂಬರ್ ವೆರಿಫೈಡ್. ಕಂಗ್ರಾಚುಲೇಷನ್ ಯುವರ್ ಫೋನ್ ನಂಬರ್ ಈಸ್ ನೌ ವೆರಿಫೈಡ್. సో ఈ విధంగా వెరిఫై ఇన్వాల్వ్ ఆదా. సో నెక్స్ట్ మీకు తోహంతనితం ఫ్రెండ్స్. సో ఇంకే నేను వైటీ స్టూడియో తగ సో చూడట్
ಹಿಂಗೆ ನನ್ನ ಬದಲಿದ್ದಕ್ಕೆ మీకు నా ఫోటోను ಈಗ ಸೇವ್ ಕೇಸಿತ್ತು ಹಂದನಿ ತನಕ ಸೊ ಅದು మీగంత అంతా సో నెక్స్ట్ ನನ್ನ ಬದಲ್ಗೆ ಹಿಂದನಿದ್ದಕ್ಕೆ మళ్ళా వైట్ బ్యాక్ వాದ ಪಲ್ಲ ನೆಕ್ಸ್ಟ್ ಚಿಗಿ ಮಾಕೊಂಡು ಬದಲಿದ್ದಕ್ಕೆ ಒಂದೇ ನಾನು ವೈಟ್ ಸ್ಟುಡಿಯೋತು ಓಪನ್ ಗಿಂತಾನು वंस ओपन की तो पहला सो ನಂಗೆ ತಗೋಲದ ವೀಡಿಯೋ ಸಿದ್ದೆ ಅಂತ ಫ್ರೆಂಡ್ಸ್ ಸೊ ಫಸ್ಟ್ ವೀಡಿಯೋ ತಗ ನಾನು ಬದಲಿದ್ದಕ್ಕೆ మీకు इनके अत फोटो तो इगे ऐड केसी तो दन ऐड आन तकी आयो नंगा बेनी कोन ऐड आई मकी सो इनके ऐड इनवल आन तकी आय इनवल सो सुलट पेंसिल के क्लिक तो सुलट के कस्टम थंबनेल इंजर నాకు ఎనేబుల్ ఆతా ఆల్రెడీ వాడితే ఫోన్ నెంబర్ వెరిఫై చేద్దాను కాబట్టి ఇక నా కస్టమ్ thumbnail ఆతా సో ఇంక నా ఇష్టం ఆతా ఫోటోస్కొని నన్ను ಹೀಗೆ ಬನಿಕೇಸಿಕೊಂಡು ಹೀಗೆ యాడ్ చేయవచ్చు యూట్యూబ్ వీడియోతో సో చూడండి ఫ్రెండ్స్ ఈ విధంగా మనకు సేవ్ చేయవచ్చు సో వెళ్ళే ఈజీ ఫ్రెండ్స్ సో కస్టమ్ thumbnail ఇన్వాలో యాడ్ చేయవాలి వెళ్ళే ఈజీ సో బదులైతే ఈ విధంగా మనకు కస్టమ్ thumbnailతో సేవ్ చేయవచ్చు అని యాడ్ చేయవచ్చు మా ఇష్టమైన మా కలర్ఫుల్ వెళ్ళే హైలైట్ బాతంగితే గాత thumbnail కొని మరట్ సేవ్ చేయవచ్చు అదిగిరే 1080 720 ಈ ವಿಧಂಗ ಮತ್ತೆಕೇನು ಅದು ಮಾಕೊಂಡು ಲೆಂತ್ ಮನಂತ ಅದು ಬಚ್ಚಲ್ ಲೆಂತ್ ಬಂದ್ ಮನಂತಲ್ವ ఆ వచ్చర్ మతిగా నాకు కస్టమ్ thumbnail ఇన్వాల్ యాడ్ అంత సో ఈ విధంగా మాకు యాడ్ చేయవచ్చు ఫ్రెండ్స్ సో వీడియో ఇచ్చారు ఫ్రెండ్స్ వీడియో మీకు पसंद आते डेफिनेटगा लाइक कीमट आने चैनल तुम बोरे सब्सक्राइब के लिए मत डेफिनेटली सब्सक्राइब कीमट बारी तक ये मिला सी मावादिवास समझ सी गोंडीटेक यूट्यूब टिप्स एंड ऐप्स को गुరించి ना चैनल तक मनंदम फ्रेंड्स सो మీకు बताए डाउट मत कामेंट बॉक्स ना कामेंट करें सो वीडियो चल फ्रेंड्स सो थैंक्स फॉर वाचिंग गोंडी टेक्लॉजिकल राम यूट्यूब चैनल समझे जैसे